ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರ್ಮೇ ದೇವ ಸರ್ವಕಾಲೇಶು ಸರ್ವದಾ ಸುರುಕಾದ ವಿಘ್ನ ವಿನಾಶಕ ಗಣಪತಿ ಅಂಚನೆ ಗ್ರಾಮ ದೈವಾಯನ ಚಿತ್ತ ಅಣ್ಣಪ್ಪ ಪಂಜುರಿಯನ ಎನ್ನೊಂದು ಇನಿತ ಪೊರ್ಲಗಂಟದ ಕಾರ್ಯಕ್ರಮ ಫ್ರೆಂಡ್ಸ್ ವಾರಾಹಿ ಜೂನಿಯರ್ ನೆತ್ತ ಆಶ್ರಯಡ್ ಮುಪ್ಪ ಗಜಗಳ ಕ್ರಿಕೆಟ್ ಪಂದ್ಯಾಕೂಟ ಫ್ರೆಂಡ್ಸ್ ವಾರಾಹಿ ಜೂನಿಯರ್ ಟ್ರೋಫಿ 2025 ಬೈದಿನಂಚಿತ್ನ ಮಾತ ಬಿನ್ನೆರೆಲ್ಲ ಮೋಕೆಡ್ ಎದುಕೊನೊಂದುಲ್ಲೆ ಸುರುಕಾದ ಬೈದಿನಂಚಿತ್ನ ಬಿನ್ನೆರೆನ ವೇದಿಕೆಗೆ ಎದುಕೊನೊಂದುಲ್ಲೆ ಜಗದೀಶ್ ಶೆಟ್ರ್ ನಮನ ಅಣ್ಣಪ್ಪ ಪಂಜುರ್ಲಿ ದೈವಸ್ಥಾನದ ಅರ್ಚಕೆರೆ ನೇರು ವೇದಿಕೆಗೆ ಬರಡು ಅಂಚೆನೆ ನಮ್ಮ ನಗರಸಭಾ ಸದಸ್ಯರಾಯನಂಚಿತ್ನ ವಿಜಯ್ ಕೊಡವೂರು ಅಂಚನೆ ನಮನ ನಿಕಲಿನ ಮಾತಕಲ ಮೋಕೆದ ದೊಡ್ಡ ಪಮ್ಮಿ ದೊಡ್ಡ ಮೇರ್ಲ ವೇದಿಕೆಗೆ ಬರಡು ಅಂಚನೆ ಅರ್ನೊಟ್ಟಿಗೂ ನಿತ್ಯಾನಂದ ಶೆಟ್ಟಿ ಸಂತೋಷ್ ಕುಮಾರ್ ಸಜನ್ ಅಶೋಕ್ ಮೂಡ್ಬೆಟ್ಟು ಮನೋಜ್ ದೇವಾಡಿಗ ಅಂಚನೆ ಜಯಪ್ರಕಾಶ್ ಮೇರ್ಲ ವೇದಿಕೆಗೆ ಅಂಚನೆ ರಾಜೇಶ್ ಮೇರ್ಲ ವೇದಿಕೆಗೆ ಬರಡು ಆಸನ ಸ್ವೀಕಾರ ಮಲ್ಪಡು ಬಂದು ಕೇಳೋದಿಲ್ಲ ಬಲೆ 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 ಚೇರ್ ಪಡ ಅಲ್ಲ ಸಾಮಾನು ಅದ ಸಂತಣ್ಣ ಕುಲ್ಲೆ ಒಂದು ಚೇರ್ ಪಡಲಿ ಒಂದು ಚೇರ್ ಅಲ್ಲಿ ಉಂಟದ ಪಿರೋಡು ಓ ಮುಲ್ಪಡ್ಲ ಅಚ್ಚರಿ ಇನಿತ ಒಂಜಿ ಪೊರ್ಲಗಂಟದ ಕಾರ್ಯಕ್ರಮ ದಾದ ಪಣ್ಣಗ ನಮ್ಮೂರ್ದ ಶವಣರು ಸೇರ್ದು ಪೊರ್ಲಗಂಟದ ಒಂಜಿ ಕ್ರಿಕೆಟ್ ಪಂದ್ಯಾಕೂಟನು ನಡಪ ಒಂದುಲ್ಲೇರು ಅಂಚಾದ ಸುರುಕಾದ ದಾಲಲ ವಿಘ್ನ ಬರಂದಿಲೆಕ ಅಂಚನೆ ಮೊಕುಲು ಏನ ಇನಿತ ಒಂಜಿ ಕಾರ್ಯಕ್ರಮ ಮಂತೊಂದುಲ್ಲೇರ ಅವು ನೆನಲಾತ ಪೊರ್ಲುಡು ಅರಳಡು ನೆಲಲಾತ ಬೆಳಗಡು ಪಂದು ಸುರುಕಾದ ದೀಪ ಪೊತ್ತುನ ಪನ್ನಗ ದೀಪ ಉದಿಪನ ಮಂಪುನ ಮುಖಾಂತರ ಕಾರ್ಯಕ್ರಮದ ಚಾಲನೆ ಕೊರಡು ಪಂದಕ್ಕೆ ಅನ್ನೋದಿಲ್ಲ ಬದಿನಂಚಿತ್ನ ಮಾತ ಬಿನ್ನೆರ ವೇದಿಕೆದ ಎದುರುಗು ಬತ್ತದ ಎದುರುಡಿಪ್ಪುನಂಚಿತ್ನ ದೀಪನ ಪೊತ್ತಾಡು ಪಂದು ಮಾತಕ್ಮ ಪರವಾದ ಯಾನ ಆಶಿಸಾವನಿಲ್ಲ ಅಂಚನೆ ಬೈದಿನಂಚಿತ್ನ ಬಿನ್ನೇರು ಮಾತ ಕೈನು ಒಟ್ಟು ಮಲ್ತದ ಇನಿತ ಪೊರ್ಲಗಂಟದ ಕ್ರಿಕೆಟ್ ಪಂದ್ಯಾಕೂಟಗೆ ಚಾಲನೆ ರಿಬ್ಬನ್ ಕಟ್ ಮನ್ಪುನ ಮುಖಾಂತರ ಚಾಲನೆ ಕೊರಡು ಪಂದ ಯಾನ ಆಶಿಸಾವುದಿಲ್ಲ ಮಾತ ಬಿನ್ನೇರು ಎದುರುಡಿಪ್ಪುನಂಚಿತ್ನ ಒಂಜಿ ಮುಪ್ಪ ಗಜತ ಅಡೆಗುಪೋದು ರಿಬ್ಬನ್ ಕಟ್ ಮನ್ಪುನ ಮುಖಾಂತರ ಕಾರ್ಯಕ್ರಮಗ ಚಾಲನೆ ಕೊರಡು ಇನಿತ ಕಾರ್ಯಕ್ರಮ ನಾಲೂರಿಗೂ ಸಾಕ್ಷಿಯಾವಡು ಒಂದು ಮಾತ ಜವಣರು ಸೇರ್ದ ಮಲ್ಪುನಂಚಿತ್ನ ಜೂನಿಯರ್ ಜೋಗನ್ನ ಕ್ರಿಕೆಟ್ ಪಂದ್ಯಾಕೂಟ ಕೃತಿ ನೈಟ್ ಸಾಂಗ್ ದಿಲೆ ಸಾಂಗ್ ದಿಲೆ ಅಶೋಕಣ್ಣ ಮಾತುಗಳು ರಟ್ಟು ಕೈನ ಒಟ್ಟು ಮಂತದು ತಾತಿ ಕೊರಪಿನ ಮುಖಾಂತರ ನನಲ ಕಾರ್ಯಕ್ರಮ
ಕೊಡ್ಕೊಂಡು ಎರಡು ಮಾತುಗಳ ಪರವಾದ ಆಶಿಸ್ತಾರೆ ಈತ ಒಂದು ಕ್ರಿಕೆಟ್ ಪಂದ್ಯಾಕೂಟ ಅಂದೆಪ್ಪನಲ್ಲಿ ನಮ್ಮ ಜೂನಿಯರ್ ಜೋಕಿಯನ್ನು ಬಸಂದು ಒಂದು ಪೊರ್ಲಗಂಟದ ಕ್ರಿಕೆಟ್ ಮ್ಯಾಚ್ ಇಂದಿನ ಒಂದು ಇತ್ತದ ಜವನೆರೆ ಅಂಚನೆ ಮಾತ ಬಿನ್ನೆರು ನಿಲ್ಲು ಆ ಬೊಕ್ಕ ಅಲ್ಬಗ ನೀಲು ಆ ಬೊಕ್ಕ ಅಲ್ಬಗ ಒಂಜಿ ಒಂದು ಅಲ್ಬಗ ಆ ಬೊಕ್ಕ ಅಲ್ಬಗ ಅತ್ತು ಅತ್ತು ಪೂಬ್ರ ಕೊಡ್ದು ಮುಂಬರು ಮಾಡ್ಬೇಕು ಆ ಬೊಕ್ಕ ಓಕೆ ಫೋರ್ ಹಾಕೋಣ ಮುಖಾಂತರ ಕಾರ್ಯಕ್ರಮದಲ್ಲಿ ಪೊರ್ಲಗಂಟದ ಚಾಲನೆ ಕೊರಿಯರ್ ಅಂದೆಪ್ಪನಲ್ಲಿ ಅಂಚನೆ ಏನೇಶು ಅಂಚನೆ ಮಾತಾ ಪಿನ್ನೆರ್ಲ ವೇದಿಕೆಗೆ ಬರಡು ಬಂದು ಕೇಳೋದಿಲ್ಲ ದೊಡ್ಡವಲ್ಲಿರಿಯಾ ಯಾವ ಲೆಫ್ಟಾಗ ಕತಿ ಲೆಫ್ಟ್ ಮಾಡಿ ಅಂಚನೆ ಅಂಚನೆ ಇತ್ತೊಂದು ವಿಶೇಷ ಪಡೋಲಿ ಇಲ್ಲ ಅಮ್ಮೇರು ಮಗನ ಒಂದು ಪಂದ್ಯ ಕೂಟ ಅಂದೆ ಪಡೋಲಿ ಇಲ್ಲ ಅಮ್ಮೇರೇನು ಮಗೆ ಸೋಪಾವೆರೆಗೆ ಎಂತ ಆರು ಬಂದು ತೂವಡಿಗೆ ಎಂಕಲಕ್ಕೆ ಇತ್ತೊಂದು ಪಣ್ಣದು ಪೋಯರು ಅದು ಮಗಕ್ಕೋಸ್ಕರ ಸೋಪಾರೆಗಳು ಉಳ್ಳೇ ಪಂಡ್ರೆ ಸೋತೆರಾ ಓಕೆ ಧನ್ಯವಾದಗಳು ಮಾತಾ ಬಿನ್ನೆರ್ಲ ಚಾವಡಿಗೂ ಬರುಡು ಬಂದು ಕೇಳೋದಿಲ್ಲ ಕತೆ ಅಂಚನೆ ಬತ್ತಿನಂತಿದ್ನ ಬಿನ್ನೆರಿನ ಮೋಕಿಡು ಎದುಕೊನವಿನ್ನಾము ನಮ್ಮ ನೋಂಜಿ ಕಾರ್ಯಕ್ರಮದ ಪೊರ್ಲಗಂಟದ ಕ್ಷಣ ಪನೊಲಿ ಅಂಚನೆ ಇನಿತ ಕಾರ್ಯಕ್ರಮಗ ಬೈದಿನಂಚಿತ್ನ ನಮ್ಮೂರ ಗ್ರಾಮ ದೈವ ಆಯನಂಚಿತ್ನ ಅಣ್ಣಪ್ಪ ಪಂಜುರ್ಲಿ ದೈವದ ಸಾನಗ ಅರ್ಚನೆ ಪೂಜೆ ಮಲ್ಪುನಂಚಿತ್ನ ಅರ್ಚಕರಾಯನಂಚಿತ್ನ ಜಗದೀಶ್ ಶೆಟ್ರೇನ ಪೂ ಕೊರ್ಪುನ ಮುಖಾಂತರ ನೀಲೇಶ್ ಕಾರ್ಯಕ್ರಮಗ ಎದುಕೊನೋಡು ಬಂದು ಕೇಳೋದಿಲ್ಲ ನೀಲೇಶ್ ಪೂ ಕೊರ್ಪಿನ ಮುಖಾಂತರ ಕಾರ್ಯಕ್ರಮಗ ಎದುಕೊನೋಡು ಅಂಚನೆ ವಿಜಯ್ ಕೊಡವರು ಮೇರೆಗ ಶರತಾರ್ ಪೂ ಕುರ್ಪಿನ ಮುಖಾಂತರ ಕಾರ್ಯಕ್ರಮಗ ಎದುಕೊನೋಡು ಅಂಚನೆ ಸಜನಾರ್ಲ ವೇದಿಕೆ ಬರೋಡು ಸಜನ್ ಅಂಚನೆ ನಮ್ಮ ಮೋಕೆದ ದೊಡ್ಡ ಪಮ್ಮಿ ದೊಡ್ಡ ಮೆರೆಗ ಸಾತ್ವಿಕಾರ ಪೂಕುರ್ಪಿನ ಮುಖಾಂತರ ಕಾರ್ಯಕ್ರಮಗ ಚಾಲನೆ ಕೊರೋಡು ಅಂಚನೆ ನಿತ್ಯಾನಂದ ಶೆಟ್ಟಿ ಮೆರೆಗ ನಿತೇಶ್ ಆರ್ ಪೂಕುರ್ಪಿನ ಮುಖಾಂತರ ಕಾರ್ಯಕ್ರಮಗ ಸ್ವಾಗತ ಮಲ್ಪೋಡು ಅಂಚನೆ ಸಂತೋಷ್ ಕುಮಾರ್ ಮೆರೆಗ ಪ್ರೀತಮ್ ಆರ್ ಪೂಕುರ್ಪಿನ ಮುಖಾಂತರ ಕಾರ್ಯಕ್ರಮ ಸ್ವಾಗತ ಮಲ್ಪೋಡು ಅಂಚನೆ ಸಜನ್ ಆರ್ ವೇದಿಕೆಗೆ ಬರೋಡು ಸಜನ್ ಅವರಿಗೆ ಸ್ವಸ್ತಿಕಾರ ಪೂ ಕೊರ್ಪಿನ ಮುಖಾಂತರ ಕಾರ್ಯಕ್ರಮಗ ಎದುಕೊನೋಡು ಪಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಅಶೋಕ್ ಮೂಡಬೆಟ್ಟು ಮೆರೆಗು ಶಮಿತಾರ ಪೂ ಕೊರ್ಪಿನ ಮುಖಾಂತರ ಕಾರ್ಯಕ್ರಮಗ ಚಾಲನೆ ಕಾರ್ಯಕ್ರಮಗ ಎದುಕೊನೋಡು ಅಂಚನೆ ಮನೋಜ್ ದೇವಾಡಿಗ ಮೆರೆಗು ಯಶ್ ಪೂಕೊರ್ಪಿನ ಮುಖಾಂತರ ಕಾರ್ಯಕ್ರಮಗ ಚಾಲನೆ ಕಾರ್ಯಕ್ರಮಗ ಎದುಕೊನೋಡು ಅಂಚನೆ ಮೇರು ನಮ್ಮೂರ್ದ ಪುದರಿನ ನಾಲೂರುಗು ಪಸರಿಸಿದ ಆಯಿನಾರು ಏರು ಪನ್ನಗ ನಮ್ಮ ಜಯ ಪ್ರಕಾಶ್ ವೀಣಾ ಆರ್ಟ್ಸ್ದ ಮಾಲೀಕರು ಮೆರೆಗ ಶೈಲೇಶ್ ಆರ್ ಪೂಕೊರ್ಪನ ಮುಖಾಂತರ ಕಾರ್ಯಕ್ರಮಗ ಎದುಕೊನೋಡು ಪಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಬೈದಿನಂಚಿತ್ನ ಮಾತಾ ಬಿನ್ನೆರಾದಿಪ್ಪಡು ಗೊಬ್ಬರ ಬೈದಿನ ಜೂಕಲಾದಿಪ್ಪಡು ಅಂಚನೆ ಈ ಒಂಜಿ ವಾರಾಯಿ ತಂಡದ ಮಾತಾ ಸದಸ್ಯರಿನ ಮೋಕೆಡು ಕಾರ್ಯಕ್ರಮಗ ಎದುಕೊನೊಂದು ಅಂಚನೆ ಇನ್ನಿತ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಒಂದು ಪೊರ್ಲಗಂಟದ ರಟ್ಟು ಪಾತೆರನ ಪಂಡ್ರೆಗ ನಮ್ಮ ನಗರಸಭಾ ಸದಸ್ಯರು ವಿಜಯ್ ಕೊಡುವರಾರು ಪಾತ್ರೆಡು ಬಂದು ಕೇಳೋದಿಲ್ಲ
ಅಣ್ಣಪ್ಪ ಪಂಜುರ್ಲಿಯ ಸನ್ನಿಧಾನದಲ್ಲಿ ಸೇರಿರುವಂಥ ಎಲ್ಲ ಕ್ರೀಡಾಭಿಮಾನಿಗಳಿಗೆ ವಂದಿಸುತ್ತಾ ನಾವು ಇವತ್ತು ವರಾಯಿ ಫ್ರೆಂಡ್ಸ್ ಅನ್ನುವ ದೃಷ್ಟಿಯಿಂದ ಒಂದು 30 ಗಜಗಳ ಕ್ರಿಕೆಟ್ ಪಂದ್ಯಾಟದಲ್ಲಿ ಸೇರಿದ್ದೀವಿ. ಕ್ರಿಕೆಟ್ ಪಂದ್ಯಾಟದ ಉದ್ದೇಶ ಏನು ಕೇಳಿದರೆ ನಾವು ಶಾರೀರಿಕವಾಗಿ ಬಲಿಷ್ಠವಾಗಬೇಕು ಅನ್ನುವ ದೃಷ್ಟಿಯಿಂದ ಈ ಭಾಗದ ಯುವಕರು ತರುಣರು ಸೇರಿ ಒಂದು ಕ್ರಿಕೆಟ್ ಪಂದ್ಯಾಟವನ್ನು ಮಾಡಿದ್ದಾರೆ. ನಮ್ಮ ಮುಂದಿನ ಜೀವನದಲ್ಲಿ ನಾವು ಇದೇ ರೀತಿ ಶಾರೀರಿಕವಾಗಿ ಬೆಳಿಬೇಕು. ಕ್ರಿಕೆಟ್ನ ಮುಖಾಂತರ ಸಮಾಜಕ್ಕೆ ಒಂದಷ್ಟು ತೊಂದರೆ ಆದಾಗ ಅದನ್ನು ಸರ್ಟಿಫಿಕೇಟ್ ಆಗಲಿ ಅಥವಾ ಕಪ್ಪುಗಾಗಲಿ ಮಾತ್ರ ಆಟ ಆಡುವುದಲ್ಲ, ಬದಲಾಗಿ ಆಟದ ಮೈದಾನದಲ್ಲಿ ನಮ್ಮ ಪ್ರಾಮಾಣಿಕತೆಯೂ ಇರಬೇಕು. ಯಾರೋ ನಿರ್ಣಾಯಕರು ನನ್ನನ್ನು ಔಟು ಅಂತ ಹೇಳೋ ಕೊಡ್ದು ನಮ್ಮನ ಮಾತ ಕ್ರೀಡಾಪಟುಲೆಗ್ ಒಂಜಿ ಸ್ಫೂರ್ತಿ ಆಯಾರ ಅಂಚನೆ ಇರಿತ ಒಂಜಿ ಪೊರ್ಲಗಂಟದ ಕ್ಷಣಟ್ ರಡ್ ವ್ಯಕ್ತಿಲೇನ ನಮ್ಮ ಸನ್ಮಾನ ಮನ್ಪರಿಗ ಪಿದಾರ್ದ ಒಂಜಿ ವ್ಯಕ್ತಿ ನಮ್ಮನ ಒವ್ವೇ ಒಂಜಿ ಕಾರ್ಯಕ್ರಮ ಆವಡ್ ನಿಕಲೆ ಮಾತ ಗೊತ್ತಿಪ್ಪು ಒಂಜಿ ರಥ ವೈಪನಗ 1000 ಜನ ಒಟ್ಟಾದ ರಥನ ವೈಪೇರು ಆಂಡ ಏನೇನೆ ಪನ್ನಗ ಆ ರಥನು ಒಂಜಿ ದಾದಿಗ ಕೊನಪುನಾರ ಏರು ಪನ್ನಗ ಗೂಟ ಪಸಂದು ಬಲಕ ಪೋಪಿನ ಎಡಕ ಪೋಪಿನ ಪಂದು ಪಸಂದು ನಕಲು ಬೊಕ್ಕರಿಪ್ಪೆರ ಅಂಚನೆ ನಮ್ಮ ಒವ್ವೇ ಒಂಜಿ ಸಂಘ ಎಂಕಲ ಮೋಕೆದ ದೊಡ್ಡ ಸಾನಗ ಬತ್ ಇನಿತ ಪೊರ್ಲಗಂಟದ ಕ್ಷಣಟ್ ನಮ್ಮನ ರಟ್ ಗೌರವ ಸಲಹೆಗಾರರಂದೆ ಪಣೊಲಿ ನಮ್ಮ ಒಂಜಿ ಕಿನ್ನ ಅಕಲ್ ಎದುರುಗು ಕಿನ್ನ ಜೋಕುಲು ನಮ್ಮ ಏನಾಂಡಲ ತಪ್ಪು ಒಪ್ಪು ಮಲ್ತಿತ್ತನ ಅಂಚತ್ತು ಇಂಚ ಕಾದಿ ತೋಜವನ ಒಂಜಿ ಮಾರ್ಗದರ್ಶಕರು ಪಂದು ಪಣೊಲಿ ಅಂಚಿನ ಕ್ಷಣಟ್ ಇಂಚಿನ ಒಂಜಿ ಪೊರ್ಲಗಂಟದ ಕ್ಷಣಕ್ ನಮ್ಮನ ಊರ್ದ ರಟ್ ಹಿರಿಯ ವ್ಯಕ್ತಿಲೇನು ಸನ್ಮಾನ ಮಲ್ಪರಿಗ ಬಾರಿ ಒಂಜಿ ಪೊರ್ಲದ ಕ್ಷಣ ಅಂದೆ ಪನೊಲಿ ಒಂಜಿ ಬಾರಿ ಖುಷಿತ ವಿಚಾರ ಅಂದೆ ಪನೊಲಿ ಅಂಚಾದ ಮಾತುಕುಲ ಒಟ್ಟಾದ ಜೋರಾಯಿನ ಕೈತಾಟಿಗಳು ಪಂದು ಕೇಳೋದಿಲ್ಲ. ಫ್ರೆಂಡ್ಸ್ ವಾರಾಹಿ ದಕ್ಕಲು ಕಾರ್ಯಕ್ರಮ ನಿರೂಪಣೆ ಮಲ್ತಿನೇಕ ಗೌರವ ಸ್ಮರಣಿಕೆ ಕೊರಿಯರ್ ಅಕ್ಲಿಕ್ಲ ಸೋಲ್ ಮೇಲು ಯಾಪಲ ಎಂಕ್ ಸಪೋರ್ಟ್ ಮಲ್ಪುನಕ್ಲು ಅಣ್ಣನ ಕುಲಂದೆ ಪನುಲಿ ಎನಿ ಟೈಮ್ ಏನಲ್ಲ ಎಂಕ್ ಸಪೋರ್ಟ್ ಮಲ್ಪುರ ಅಕ್ಲಿಗೆ ಕಂಗ್ರ್ಯಾಚುಲೇಷನ್ ನನಲಾತ್ ಅಕ್ಲ ಒಂಜಿ ಸಂಘ ಏನ ಫ್ರೆಂಡ್ಸ್ ವಾರಾಹಿ ಪನ್ಪುನ ಉಂಡ ಅವು ಉತ್ತರ ಅಭಿವೃದ್ಧಿ ಆವಡು ಪಂದು ದೇವೆರ ನಟ್ಟೊಂಬೆ ಅಂಚನೆ ಮಾತ ಅಲ್ಪ ಇಪ್ಪನಂಚಿನ ಮಾತಕ್ಲಿಗ್ಲ ಎಡ್ಡೆ ಮಲ್ಪಡ ಎನ್ನ ವ್ಲಾಗ್ನ ಇಂಡಿಕ್ ಎಂಡ್ ಮಲ್ತೊಂದಲೆ ಕುಡರ ಅವಕಾಶನು ಕೊರಿನಂಚಿತ್ನ ಮಾತಕ್ಲಿಗ್ಲ ಸೊಲ್ಮೇಲು ಪನ್ನದು ಕುಡರ ಫ್ರೆಂಡ್ಸ್ ವಾರಾಹಿದ 2025 ಟ್ರೋಫಿಡ್ ಎಂಕೊಂಚಿ ನಿರೂಪಣೆ ಮಲ್ಪರ ಅವಕಾಶ ಕೊರ್ನೆ ಮಾತ ಅಣ್ಣನಕ್ಲೆಗ್ ಸೊಲ್ಮೇಲು ಥ್ಯಾಂಕ್ ಯು ಸೋ ಮಚ್.